Alhamdulillah. Bukan satu mesti. Lut. Shoki jande. ಅವು ಎಂಚ ಮಲ್ತೀನಿ ಓ ಡ್ರೆಸ್ ಐಕ್ Black. ಬ್ಲಾಕ್ ಡ್ರೆಸ್ ಗಮ್ ಟೇಬಲ್ ಮಲ್ತೀನಿ ಐತ Kodai. ಕೊಡ್ಡ Karena mesti terlihat cuma surprise only. Hi guys, welcome to the channel Dreambob's Kudla. Ini Kulu Daddy natanulare. Daddy, yang mana ada perahulan ya. Dai panda Daddy ni Dai vlog man kujer manda. Ini yang vlog man tandula. Dai panda yenna Dai collection. Ini na favorite over today. Chini neta hair photos buka satu mesti untuk lihat kucing panda unyana mana lihat kucing buka untuk yana ये मत lihat kucing TULU pullen toys collection untuk yana daddy lihat kucing toy lucky boy neta pudar untuk ena birthday Kudla daddy gift. Chini. Window ena birthday gift ಕೊಡ್ತೀನಿ ಕಟೇಲು. ಐಟ್ ಬೇಕೇರ್ ಕೊಡ್ತೀನಿ ಒಂದು. ಬೇಕೇರ್ ಕೊಡ್ತೀನಿ ಪಂದ. ಒಂದು ಡಕ್ಲಿಂಗ್ ಇಂಚಿನ ಡಕ್ಲಿಂಗ್ ಇತ್ತು. ಶ್ರೀಯಾ ಇರ್ನಾವು ಡಕ್ಲಿಂಗ್ ದಾದಾತೀನಿ ಕಣ್ಣು. ಅಂಚ ಪಂದ ಚಿಕ್ಕ ಇಂಚ ತಕೊಂಡಿರ್ತೀನಿ ಡಾಕ್ಟರ್ ಗಾಯ್ಸ್ ನಿಮಗೆ ಗೊತ್ತಿದೆ ಪೂರೆಲ್ಲ ತುಳಿ ಚಿಕ್ಕ ಗೊಬ್ಬ ಒಂದಿರ್ತದೆ ಡಕ್ಲಿಂಗದು ಐತ ಕಣ್ಣು ತವಲ್ಲ ಪೂಜಿಗೆ ಗೊತ್ತಿಜ್ಜಿ ಆವಾಗ ಕಂಪಾದು ಕೊಯ್ಯದು ಮಮ್ಮಿ ಅದು ಬಂದೇರು ಡಕ್ಲಿಂಗ್ ಬುಚ್ಚು ಬಂದ ವೈದ್ಯ ತಂದೇರು ಅದು ನಂಗೆ ಐತ ಕಣ್ಣು ತಕ್ಕ ಓ ಇದನ್ನ ಡಕ್ಲಿಂಗ್ ದ ಕಣ್ಣು ಹಂಚಪೋತಿನೇ ಓಕೆ ನೆಕ್ಸ್ಟ್ ಇದನ್ನ ಫೇವರೇಟ್ ಟಾಯ್ಸ್ ನೆಟ್ ನೆಟ್ಟಿನ ಫೇವರೇಟ್ ಟಾಯ್ ಡಾಗಿ ಬೇಬಿ ಓಕೆ ಐತ ಕಾಟನ್ ಸೇರ್ದೆ ಇದೀನಿ ಐಕಲ ಸಿಸರಿಯನ್ ಆಯ್ಲಕೊಂಡು ಆಪರೇಷನ್ ಆಯ್ಲಕೊಂಡು ಅವು ಇಂಕಲ ಚಿಯಾ ಕುತಿ ಅಂತಿದ್ದೀನಿ ತು ಕೈಕೋಲ್ ಆಪರೇಷನ್ ಆತಂತ ತಚ್ಪಾಲೆ ಓ ಮೈ ಗಾಡ್ ಓಕೆ ದೆನ್ ನೆಕ್ಸ್ಟ್ ಒಂದೇ ಒಂಜಿ ಮೂಲು ನೆಲ್ಲಟ್ಟು ಬೂರೊಂದಿನಿ ಉಂದು ಅಲ್ಲೇ ಮೂಲು ಒಂಜಿ ಟಾಯ್ ಬ್ಲೂ ಪಿಂಕ್ ಕಲರ್ ಅಯ್ಯೋ ಇವಾಗ ಒಂಜಿ ಬೂರುನೆ ಅವೇರು ಚಿನ್ನಿ ಚಿನ್ನಿಯೇ ಓಕೆ ಒಂದು ಒಟ್ಟಿಗೆ ಇತ್ತಂದ್ರೆ ಆಯ್ತಾ ಫ್ಯಾಮಿಲಿ ಒಂದು ಬಾಬಾ ಒಂದು ಮಮ್ಮಿ ಒಂದು ಬಾಬಾ ಫಸ್ಟ್ ಒಂದು ಎನ್ನ ಬಾರ್ದಿ ಫಸ್ಟ್ ಸ್ಟಾರ್ಟಿಂಗ್ ಕನ್ನಡನ ತಂಗಿ ಶೋಕಿ ಜಾಂದೆ ಐ ಕ್ಯಾನ್ ಗಮ್ ಟೇಪದ ಡ್ರೆಸ್ ಅಂತೀನಿ ಅವು ಎಂಚ ಮಲ್ತೀನಿ ಓ ಡ್ರೆಸ್ ಐಕ್ ಬ್ಲಾಕ್ ಡ್ರೆಸ್ ಬ್ಲಾಕ್ ಡ್ರೆಸ್ ಗಮ್ ಟೇಬಲ್ ಮಲ್ತೀನಿ ಐತ ಬಕ ಹೌದಾದೆ ಝೊಮ್ಯಾಟೊ ಬೆನ್ಪಿನೆ ಝೊಮ್ಯಾಟೊ ಬೇಲೆ ಮಲ್ಪುಂಡೆ ಇರ್ನ ಬಾರ್ಬಿ ಅತ್ತ ಅಲ್ಲ ಕುಜಲವು ತುಕ ಕುಜಲ್ ತೋಷ್ಪಾಲೆ ಮೂಲು ವಾವ್ ರೆಡ್ ಕಲರ್ ದ ಕುಜಲ್ ಅದೆ ವಾವ್ ಬಾರ್ಬಿನಲು ದಾದ ಮತ್ತೊಂದಪ್ಪ ರೂಮ್ಡು ತೂಲೆ ಟಾಯ್ಲೆಟ್ ಇಲ್ಲ ಮಕ್ಕಳ ಚೇರ್ ಬೊಕ್ಕ bed lamp, fridge, and one more table. But a washing machine. Washing machine undu. Sorry, mistake undu. Washing machine undu molo.
Itini kulturali na design toys. Design collection to the toys da. Ulo. And daddy kotina. Ulwad. Baka uniyan na mama kotina. ಆಯ್ತಾ ಕೊಟ್ಟು ಉಂಡಪ್ಪು Kwatto. Atadundu. Manadatu. ಓಕೆ ಹೌದಾ ದೆಪ್ಪು ಟಾಯ್ಸ್ ಟಿಪ್ಪ ರೇಟ್ ಎಷ್ಟು ಕೊಡ್ತೀನ ಅವು ಸರಿ ಉಂಡೆ ಎಷ್ಟು ಕೊಡ್ತೀನಿ ಅವು ತಿನ್ಕೊಂಡ್ಗೆ ಆಯ್ತಾ ಮನ್ಕೋಬೋದು ಆಯ್ತಾ ಬಂದಿದ್ದು ಪೀಲಕ್ ಹಾಕೊಂಡು ಅವಾಗ ತಿಕ್ಕೊಂಡು ಅಂದೆ ಕಲೆಕ್ಷನ್ ತಗೊಳ್ಳಿ ನಿಕ್ಲೆಗ್ ಬಲೆ ಚಾಪಕ್ಕ ಒಂದು ಮೂರ್ತುಲೆನ್ನ ಚಂದಾಸ್ ಬಲೆ ಚಾಪಕ್ಕ ಕೊರ್ಲೆ ಕೊಂಚ ಚಾ ಕೊರ್ಲೆ ಒಂದು ಮಂತ ಕೊಕ್ಕ ಶ್ರೇಯನ ಚಾ ಒಂದೊಂದು ಪೈನಾಪಲ್ ಜ್ಯೂಸ್ ಎಂಕ ಪೈನಾಪಲ್ ಜ್ಯೂಸೆ ಬಕ್ಕ ಮಧ್ಯಾಹ್ನ ಕಜ್ಜಿ ಪುಡದಾದ ಒಂದೊಂದು ಕಜ್ಜಿಪುಡು ಪಕ್ಕ ಮೂರ್ತುಲೆನ್ನ ಕಜ್ಜಿಪುಡ ಮೀನು ಓ ಮೀನಪ್ಪವು ಅವು ಕೊಡ್ಡೆ ಕೊಡ್ಡೈ ದಾದ ಕಜ್ಜಿಪು ಪುಲಿ ಮುಂಚೆ ಮುಂಚೆ ಓ ಕೊಡ್ಡೈ ಬೇವೊಂದುಂಡು ಶ್ರೇಯನ ಬಕ್ಕ ಬೇತದ ಉಂಟು ಮಧ್ಯಾಹ್ನ ಕಜ್ಜಿಪುಡು ಮಧ್ಯಾಹ್ನ ಕಜ್ಜಿಪುಡು ಒಂದು ಅವು ಸಲಾಡ್ ಗತೆ ಫ್ರೂಟ್ಸ್ ಅದೇ ಎಸ್ ಒಂದು ಜ್ಯೂಸ್ ಜ್ಯೂಸ್ಗೆ ಓಕೆ ಕಣ್ಣಾಗ ಮಸ್ತ್ ಇತ್ತಂದು ಇತ್ತೆ ಚೂರು ಓ ಅಪ್ಪು ಬ್ಲಾಕ್ಸ್ ಏತ್ ಬ್ಲಾಕ್ ಇತ್ತು ನೀರಡ ಓಕೆ ಇತ್ತು ಆತುವರಿದಂಡೆ ಮಾತು ತೋರಿಸಿ ಗುಜ್ಜರಿ ಇತ್ತು ಇನ್ನೇಂಚ ಗುಜ್ಜರಿ ಹೇಳ್ತೀನಿ ಅದೇ ಮಂದಿ ಡೈ ಮಲ್ತೀನಿ ಸಲಾಡ್ ಮಾಡ್ತಾರೆ ತಿಂದ್ರೆ ಸಲಾಡ್ ಮಲ್ಪನ್ನ ಅಯ್ಯೋ ಶ್ರೀಯನೇ ಚಿಯತೆ ಮುತ್ತಲೆ ಗುಚ್ಚು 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 ಅದಾದ ಮಲ್ಪುನು ಅಕೊಂಡೆ ಕುನಿ ಒಂದು ಕೂಲಿ ಉಂಡಾಯ್ತಾ ಕುಲಿ ಒಂಜಿರತ್ನ ಒಂಜಿರ ಐದು ಪತ್ತು ಅಂತ 10 ಕೂಲಿ ಉಂಟು ಏನಾಗೈತೆ ಕೂಲಿ ಉಂಟು ಈಗ ಒಂಜಿ ನಾನು ಒಂಜಿ ನಾಲ್ಕು ಐದು ಪತ್ತು ಒಂದು ಓ ಸೈಕಲ್ ಬಾಬನ ಎಂದದೆ ಬಾಬನ ಲತ ಮುಪ್ಪಿನ ಇದು ಈ ಬ್ಲಾಗ್ ನಿಮಗೆ ಇಷ್ಟ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಸಬ್ಸ್ಕ್ರೈಬ್